ಅರಸು ಆಟ ಗೊಬ್ಬೊಂದುಲ್ಲೇರು. ಸರಿ. ಸೊ ಎನ್ನ ಮಗಲ್ಲಲ್ಲ ತೂವೊಂದುಲ್ಲ ಕೂತೊಂದು ನನಗ್ಲಂದಿ ಬಾರಿ ಗೊಬ್ಬರ. ನಮ್ಮ ಚೆನ್ನೆ ಮನೆ ಗೊಬ್ಬೊಂದುಲ್ಲ. ಅರಸನೆಲ್ಲ ತೂಬುರ್ದುಂಡು. ತೂತೆಕ್ಕೋಡು ಮಾರೆ ತೀರಣಲ್ಲ. ಅರಸನೆಲ್ಲ ತೂಬುರ್ದುಂಡು. ರಾಜಿ. ಲ್ಯಾಂಡ್. ಗಾಯ್ಸ್, ಚೆನ್ನೆ ಮನೆ ಗೊಬ್ಬೊಂದುಲ್ಲ, ಬಾರಿ ಜಾಲಿ ಒಂದುಂಡು. ಮೂಲು ಎನ್ನ ರಡ್ಡಿಲು ತೂ ಪೂರ್ದ ಆತುಂಡು. ನಾಲಿಲ್ಲ. ಬುನ್ನಿಕುಲ್. ಇದು ಅರಸು ಆಟ ಗೊಬ್ಬುನಿ ಅಂಕಲ್. ಅರಸು ಆಟ. ಅರಸು ಮೇರು ಗುಲಬೆಕ್ಕ. ಆರ ಅರಸ? ಆಲ್ ಪೆರದನಿ. ಪೆರದಾನೆ? ಹಾ. ಯಾನ್ ಪೈಕ್, ಯಾನ್ ಪೈಕ್. ಪೈಕ್ ಬಂಡ? ಪೈಕ್ ಬಣ್ಣ ಪೆರದನಿನ ಕೈಯಾಲ್ ಬೊಕ್ಕೊಂಜಿ. ಎಂಚಿಲ್ಲ. ಗಾಯ್ಸ್. ಕಂಚಿಲ್ಲ. ನಮಸ್ತೆ ಮಾತಾಡಗ್ಲ. ಸೊ ಆಟಿಡ್ ಸ್ಪೆಷಲ್ ಬಂಡ ಚೆನ್ನೆ ಮನೆ ಗೊಬ್ಬೇರು, ಚೆನ್ನೆದ ಆಟ. ಸೊ ಎಂಕ್ಲ ಗೊಬ್ಬರ ಗೊತ್ತಿಜ್ಜಿ ಅಂಡ್ ಅಮ್ಮನಕುಲು ಅಲ್ಪ ಗೊಬ್ಬೊಂದುಲ್ಲೇರು. ಸೊ ತೂಕ ಅವು ಎಂಚ ಗೊಬ್ಬುನು ಏನೆಂದು. ಸೊ ಅಕಲ್ಡನೆ ಕೇನ್ಗ ದಾಯ ಗೊಬ್ಬುನು ಪೂರ ಡೀಟೇಲ್ಸ್ ಹಾಕ್ಲೆ ಗೊತ್ತುಂಡು ಆಯ್ತಾ. ಮೆಗ್ದಿ ಪಲ್ದಿ ಅಂಚನೆ ಕಂಡನೆ ಬುಡಿದಿ ಪೂರ ಗೊಬ್ಬರ ಬಲ್ಲಿಗೆ ದಾಯ ಬಂದ ಆಯ್ತಾ ಸ್ಟೋರ್ ಹಾಕ್ಲೆ ಗೊತ್ತುಂಡು ಕೇನ್ಗ. ಕೆಲವು ಆಟ ಇತ್ತುಂಡು ಒಂದಿಲ್ಲ. ಆಟ ಉಂಡಾಯ್ತು. ಅಂದ್. ಇತ್ತೆ ಮೀಯರೆ ಬೋದಿ ಅಂದ ನೀರು ಪೂರ ಖಾಲಿ ಆಪುನ ಅದು. ಬೊಕ್ಕಂಜಿ ಮಾಮಿ ಮರ್ಮಲ್ ಆಟ. ಅಂದ ಅಂದ. ನಿಕುಲೇನ ಚೆನ್ನೆ ಗೊಬ್ಬೊಂದುಲ್ಲಾರ? ಅಂಡ. ಮಾಮಿ ಮರ್ಮಲ್ ಆಟ. ನಿಕುಲೇನ ಗೊಬ್ಬುಂತು ಚೆನ್ನೆ? ಎಂಕಲು ಒಂಜಿ ಆಟಿಡ್ ಒಂಜಿ ಗೊಬ್ಬು ಗೊಬ್ಬು ಅಂದ್ ಚೆನ್ನದ ಗೊಬ್ಬು. ಹಾ. ಆಟಿಡ್ ಗೊಬ್ಬೊಡತ ಹೊರ ಅಂಡಲ. ಅವು ಗೊಬ್ಬೊಡೇನ ಆಟಿಡ್? ಗೊಬ್ಬು ಅನ್ನು ಪಟ್ಟಿ. ಚೆನ್ನದ ಮನೆ ಐತಿ ಬಕ ವರ ಅಟ್ಟೊಡ್ದು ತೀರ್ತು ದೆಪ್ಪೊಡಿ ಆಟಿಡ್. ಅಂದ. ಅವು ವರಾಂಡಲ ಗೊಬ್ಬುದು ಎಲ್ಲ ಸಂಕ್ರಾಂತಿ ನಿಮಿತ್ತ ಪಾಡೋಡು. ಹಾ. ಸೋನವರ್ಪಣ ಸಂಕ್ರಾಂತಿ ನಿಮಿತ್ತ ಪಾಡೋಡು. ಮಿತ್ತು ಬಣ್ಣ ಕೂಡ ಆಟೋಗೆ ಏರ್ಪೋಡ? ಅಂದ ಅಟ್ಟೊಗೆ ಪಾಡೋಡು. ಅಂಚಲ ಉಂಡಾ? ಹಾ, ಅಂಚಲ ಉಂಡು. ಕೇನದ ಉಂಡಿಲ ಕೇನದ ಮನೆಲ್ಲ ಅಟ್ಟು ಹೋಗ್ಬೋದು. ಹಾ ಹಾ ಹಾ. ಚೆನ್ನದ ಮುಂಡಿ ಅಟ್ಟೋ ಪಾಡ್ದಾತನ್. ಇತ್ತೇನ ಗೊಬ್ಬು ನಿಕುಲ್? ಇತ್ತೆ ಅರಸು ಆಟ ಗೊಬ್ಬುನಿ ಅಂಕಲ್. ಅರಸು ಆಟ. ಅರಸು ಮೇರು ಗುಲಬೆಕ್ಕ. ಆರ ಅರಸ? ಆಲ್ ಪೆರದನಿ. ಪೆರದಾನೆ? ಹಾ. ಯಾನ್ ಪೈಕ್, ಯಾನ್ ಪೈಕ್. ಪೈಕ್ ಬಂಡ? ಪೈಕ್ ಬಣ್ಣ ಪೆರದನಿನ ಕೈಯಾಲ್ ಬೊಕ್ಕೊಂಜಿ. ಹಾ. ಅರಸುಗು ಪೆರದನಿ ಮಂತ್ರಿ. ಹಾ. ಮಂತ್ರಿಗೊಂಜಿ ಕುತಂತ್ರಿ ಪುಂಡ ತಾಂಚ. ಅಂಚ. ಪೈಕ್ ಬಣ್ಣ. ಏನ ಬರೋಂಡು ಮಾರೆ? ಮೂಜಿ ಮೂಜಿ ಜನ ಬೋಡು ನೆಟ್ಟಿತ್ತೆ. ಮೂರು ಜನ ಬೋಡ ಒಂದು ಗೊಬ್ಬರ. ಅರಸು ಆಟಗು. ಒಂದಿತ್ತು ಏನ ಮಲ್ತ ಓಪನಾರ? ಆರ್ನ ಆರ್ನ ಆಟಗು ಬಂದುಲ್ಲೇರಿತ್ತೆ. ಅವೇನ ಒಂದೊಂದು ಒಂದೊಂದು ಕೋಣೆ ಪಾಡೊಂಬ ಬರ್ರೆಗ. ಅಂದ ನಂಗೆ ಹುಚ್ಚಿದೆ ಗುಲಾಬಿ. ಹೆಂಗ್ ಹುಚ್ಚಿದೆ? ಓ ರಸ ಪತ್ತೊಂಪೊಂಡಿಯ ಒಂಜಿ ಪೆರ್ಗನೆ. ಪೆರ್ಗ ಪಂಡ ಎಂಚವು? ಪೆರ್ಗ ಪಂಡ ಮಸ್ತ್ ಕಾಯಿ ತಿಕ್ಕು ನಾಯ್ಕ ಪೆರ್ಗನ್ ಪೇರು. ಹಾ, ಹಾ. ಗೊಬ್ಬು ಗೊಬ್ಬುದು ಇಲ್ಲಿ ಕಡಪ ಮುಲ್ಪ ಈ ಕಾಯಿ ಪಾಡ್ರೆಜ್ಜಿರ ಒಂದು ಪೆರ್ಗ. ಹಾ. ಆಯರದ. ಅಂಚ ಬರೋಂಡತೆ. ಅಂಚ ಬರೋಂಡು. ಒಂದಿತ್ತು ಏರ್ಪ ಗೊಬ್ಬರ ಬಲ್ಲಿಗೆ. ನಾವು ಪತ್ತು ದೊಡಿಸ್ತೇನೆ ಅದಕ್ಕೆ ತಿಕ್ಕಿದ್ದೀನಿ. ನಿಕ್ಕು ತಿಕ್ಕುದು. ಉಂಡು ಬರ್ತದೆ. ಆತಾ. ಹಾ, ಅವೇ ವನ. ನೆಟ್ ಏರ್ಪುರ ಗೊಬ್ಬರ ಬಲ್ಲಿ ಮೆಗ್ದಿ ಬಲ್ದಿ ಗೊಬ್ಬರ ಬಲ್ಲಿ ಒನ್ ಪೇರು ಆಂಡಲ ಗೊಬ್ಬನ ಗೊಬ್ಬುಂಡೆ ಅಂದ ಯಾರು ಗೊರಂದೆ ಎಲ್ಲೇರು ಏನಂದ್ ಗೊತ್ತು ಜಿತೆ ಮನೆ ಇಲ್ಲದೆಲ್ಲ ಗೋರ್ ಬೇರೆ ಮಾರೇದೆ ಅಲ್ಲ ನಿನ್ನ ಇಲ್ಲಗ ಒಂಜಿ ಇಲ್ಲ ಅಂಡ್ ಅಂದ್ ಮಾರೇದೆ ಈ ಗೊಬ್ಬೊಂದು ಗೊಬ್ಬದೆ ಕೊರಿಯ. ಎಂಕ್ ಒಂಜಿ ಇಲ್ಲ ಬತ್ತಂಡು ಹೊರತ ಒಂಜಿ ಆಟೋ ಬರೋಲಿ ನಾನು ಒಂಜಿ ಆಟೋಗು. ಅವು ಇಲ್ಲಿ ಬತ್ತನ ಮಾತಾ ಕೂಡ ಆಟ ಬರ್ರೆಗ. ಅಂದ್ ಮೂಲ ಎಣ್ಣ ಇಲ್ಲಡು ದಾಲ ಹೋ ಯಾನ್ ದಾದ ಗೊಬ್ಬದೆ ಕೊರೋಡು ತಾರಿ ಇಂದ ಮೂಲ ಅರಸುಗೆ ಪುರವ ನಮ್ಮದ ಇಲ್ಲು ಪತ್ಯ ನಿನ್ನ ಇಲ್ಲಡು ಒಂಜಿ ಪೆರ್ಗಂಡು ಅಜ್ಜಿ ಅರಸನ ದೆಪ್ಪೊಡ. ತಿನ್ಪುಚಿ ತಿಂದು ಅದಕ್ಕೆ ಅರಸು ಅರಸು ಗೊಬ್ಬರ. ಅರಸು ಗೊಬ್ಬರ. ಹ್ಮ್ ಹ್ಮ್ ಈರ್ ಗೊಬ್ಬಲಿ ಮಾರ್ರೆ ನಾಲ್ಕು ಈರ್ನ ಬುಲೆ ಆತೇವು ಬುಲೆ ಕೊನಲೆಯೇ ದೆ ಹಾ ಪತೋಲಿ ಹಾ ಇರ್ನ ಇಲ್ಲ ಡಿಪ್ಪುನು ಮೂಲ್ ಮೂಜಿಕಾಯಿ ಮೂಲು ಒಂಜಿಕಾಯಿ ಐಟ್ ಇತ್ತ ಹೂವಾಂಡಲ ಒಂಜಿ ಪತ್ತೋಡು ಅಂಚ ಕುಲ್ಲೆ ಈ ನಾಲ್ಪು ಪೆರದಾನಿ. ನಾನು ಪೆರದಾನಿನ ಇಲ್ಲಾಡೊಂಜಿ ತುಂಬಾ ಆತುಂಡು. ಅಂದ್ ಅಂಚ ತಗೊಂಡು ಮನೆ ತಡಿಗೆ ಬತ್ತಂಡೆ ತುಲ್. ತುಟಿ ಅನ್ನ ಪಾಡ್ಬೇಕು. ಒಂಜಿ ಕಾಯಿ ಪಾಡ್ಲಿ ಬೊಕ್ಕ ನಾಡ್ಕ. ಎಣ್ಣೆ ಪಾಡಿಯ. ಅನುಕೂಲ ಉಂಡೆ. ಆಂಡ ಅರಸುಗೆ ಪೋಯಿನ ಅಲ್ಲ ಅವಳು ಕೂಡ ಒಂಜಿ ಆಂಡ ಯಾನ್ ಗೊಬ್ಬರ ತೈತೆ ಯಾನಿಂಚ ಗೊಬ್ಬನು ಪೇರ್ಕಣಲ್ಲಿ ಮೊನ್ನ ಪೇರ್ಕಣ ಪುಟ್ಟು ಯಾನು ಇಂಚ ಮಲ್ತದ್ದು ಇಂಚ ಮಲ್ಪೆ ಚಂದ್ರನಿ. ಅಂದೆ ಬರ್ಬಾನ. ಅಂದ. ದುಂಬುದ ಗೇಮ್ ಮೊಕಲ್ನ ಅವನುಂಡು ದುಂಬುದ ಗೇಮ್. ಏಪ? ಎದುರು ಎದುರು ಪರಿಜ್ಜೆ. ಅಂದ. ಹಾ, ಎಕ್ಕ ಎದುರು ಹಾ. ಏನಾಂಡ್? ಎನ್ನ ರಡ್ಡಿಲ್ಲು ತೂಬುರುಂಡು. ಪೈಪು ರೆಡ್ಡಿಲ್ಲ ತೂ ಪಜ್ಜಿರು. ತೂಬೂರ್ನ ಪಂಡೆಂಚವು. ಪೊಟ್ಟು ಅವು. ತೂಬುರುಂಡು ಪಂಡ ಅಂಕಲ್ ಸೋತೀನಿ ಆಟೋಡು. ಐರೇನ ದಿವರಂಡ. ಅಂದ, ನೆಕ್ ಕಾಯಿ ಬಾಡ್ರಜ್ಜಿ. ಕಾಯಿ ಪಾಡ್ರಜ್ಜಿ. ಗುಬ್ಬಿ ಗುಬ್ಬಿ ಅಂಕಲ್ ದೀತತ. They ಮುಟ್ಟ ಬತ್ತನು ಒಂಜಿಲ್ಲ ಆಯ. ಒಂದು ಕಾಯಿ ಒಂಜಿ ಅಂಕ ತಿನ್ರೆ. ಹಾ, ಉಂಡಾಯ್ತು ನಾಲ್ ದಿಪ್ಪಿ. ಹಾ, ದೆಪ್ಪಿ ದೆಪ್ಪಿ. ಒಂದು ಪುರ ಏನ ರಡ್ಡು ಪೊತುದನ್ ಮೂಲು. ಒಂದು ಎಲ್ಲಿ ತೂಬುರ್ದನ್ ಮಾರ ಅಂಕಲ್ನ ಒಂಜೊಂಜಿಲ್ಲ ತೂಪಾಡ್ದೆ ಅರಸು ತೂಪಾಡ್ದ ಆತಂಡು. ಅವು ಎಂಚ? ಅవి ಅಂಕಲ್ ಸೋತೀನಿ ಆತ ಆಟೋಡು. ಅರಸು ತೂಬಾನಿ. ತೂ ಸೋತನ ಅರಸು ತೂಪಣ್ಣ. ಅಂದ್, ಅರಸು ಗಿಡ್ತೀನಿ ಅಂಕಲ್ ಎನ್ನು. ಅಂಚಲ ಉಂಡ. ಹ್ಮ್. ಅರಸು ತೇರೆ. ಒಕೆಲ್ಲ ಕಂಡು ರಡ್ಡಿ ಇಲ್ಲವಲ್ಲ ಕಣ್ಣು ಎಂಕ ಎನ್ನಡ ರಡ್ಡೆ ಇಲ್ಲ ಪುಣಿತನ. ಹಾ, ಒಂಜಿ ಕಾಯಿ ಪಕ್ಕ. ಓ ಓ ಓ, ಸರಿ ಮಗಳ, ನೊಂದು ಗುಬ್ಬ ಹಾ. ಹಾ, ಎಂಕ ಆಟನೇ ಹೆಜ್ಜಿ. ಗೊಬ್ಬರ. ಹಾ, ಗೊಬ್ಬರನೇ ಹೆಜ್ಜಿ. ಅವು ಇಪ್ಪರ್ ಇಪ್ಪರ್. ಮಾತ್ರ ಬೊಕದಾಲ ಹೆಜ್ಜಿ. ಹಾ. ಒಂಜಿ ಬುಲೆ ಆತನ ಮಾತ್ರ. ಬೊಕದಾಲ ಹೆಜ್ಜೆ? ಒಂಜಿ ಎಲ್ಲುಲ್ಲ, ಒಂಜೇ ಇಲ್ಲಿ ಓಯ್. ಎನ್ನ ಕಾಯಿ ತೂಲೆ ಅವರ ಪಾದಿನ. ಹಾ ಹಾ, ಬಡಿ ಬಡಿ ನೆಕ್ಕೊಂಜಿ ಬಡಿ. ಒಂತ ಬಂದಿದೆ. ಹಾ, and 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 correct and. ಹ್ಮ್, ಸರಿ ಅಂಡ್. ಗುಬ್ಲಿ. ಬಾಬು ಗೊಬ್ಬರ ಏ ಓಯ್, ಹಿರೇ ಗೊಬ್ಬರ ಹಿರೇ ಕಲ್ಪಗ ಅವೇ ಗೊಬ್ಬರ. ಅಂಚೆ ಬಲ ಸೋಂಬಾರ್ ಪುನ. ಒಂಜೊಂಜಿ ಹಾ, ಎನ್ಕಾಯಿ ಕೊನ ಅರೆ ಪೆರ್ಗವ್ ಎನ್ಕಾಯಿ. ಹಾ ಹಾ. ಕಾಯಿ ಕಾಯಿ. ಕಾಯಿ, ಕಾಯಿ. ಕಾಯಿ ಕಾಯಿ ಕಾಯಿ. ಜೋರದಾರ ಸೋಜೆ ಕಾಯಿ. ಗೊಬ್ಬೊಂದುಲ್ಲೇರ್ ಗಾಯ್ಸ್ ಚೆನ್ನಮಣೆ. ಒಂಜಿಲ್ಲ ಒತ್ತು. ಹ್ಮ್. ಈ ಗೊಬ್ಬರ ಅಲ್ಲತ್ತ ಅಲ್ಲಿ. ಯಾನ್ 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 ಗೊಬ್ಬರ ದಾದ ಗೊಬ್ಬರ ಪಕ್ಕಡೆ ಅಲ್ಲ ಇಂಚ ಮಲ್ತೆ ಇಂಚ ಪಾಡ್ದು ಕುಲ್ಲಾರೆ ಅತ್ತೆ. ಹಾ, ಇರ್ನ ಬುಲ್ಲೆ ದೇಪುಲೆ. ಹಾ, ಇರು ಗೊಬ್ಬಲೆ ಯಾನಿತ್ತ ಗಟ್ಟ ಪೋದಾಂಡ್. ಗುಬ್ಲಿ ಗುಬ್ಲಿ. ಗಟ್ಟ ಬೋದಾಂಡ. ಗಟ್ಟ ಪೋದಾಂಡ್ ಒಂಜೇ ಇಲ್ಲಿ ಅವು ಇತ್ತ ಪೋ ಅವು ಕಂಬಳಿ ತಯಾರ. ಕಂಬಳಿ ತಯಾರು ಮಾಡ್ತು ದೀವ ಅರಸು ಕಂಬಳಿ ಕೊಡ್ದು ಕಡಪುಡುಂಡತ್ತ ಬೊಕೆಯಿನ. ಒಡೆ ಕಡ ಬಣ್ಣು. ಗಟ್ಟಾಗ. ಗಟ್ಟಾಗ. ಹಾ, ಎಂತಿದ್ದೆ ಅಲ್ವಾ ಒಂಜಿ. ಹ್ಮ್. ಬುಲೆ ಬುಲೆ ತುಕ ದಿಪ್ಪಿ ದಿಪ್ಪಿ. ಹಾ, ಎಂಕೊಂಜಿ ತಿಕ್ಕುದತ. ಹಾ, ಗುಬ್ಬಿ ಹಾ, ಯಾಂದಾಯ ಹಾ, ಒಂಜಿಕಾಯಿ ಒಂಜಿಕಾಯಿ ಅನ್ನ ಒಂಜಿಕಾಯಿ ತುಕ. ಗುಬ್ಬಿ. ಹಾ, ಬಲಿ. ಅಯ್ಯಯ್ಯ, ಬಂಗಾರಿನ ದೇಪದೇರಮ್ಮ. ಹಾ ಹಾ, ಕುಲಿ ಕುಲಿ ಇಂಚ ಗೊಬ್ಬಡು ಅಲ್ಲಿ. ಯಾರು ಗೊಬ್ಬಂತಲಿ? ಯಾರು ಗೊಬ್ಬಂತಲಿ? ಅಜ್ಜಿ ಅಜ್ಜಿ ಗೊಬ್ಬಂತಲಿ. ಈರ್ಲ ಗೊಬ್ಬಡು ಕಲ್ಪೋಡವಿ ಹಿರೇ ಕಲ್ಪಾಗ ಚೆನ್ನದ ಮನೆ ಉಂಡಾತ ಬಾಬುಗು ಚೆನ್ನ ಗೊಬ್ಬರ ಅಂದ ಅಂದ. ಹಾ, ಒಂದೇ ಪಡ್ಮಲು. రెండు ಕಾಯ ಒಂದು ಕಾಯ ಅಂತ ನಿಂಗೆ ತಿಕ್ಕುದು. ನಿನ್ನ ರಡ್ಡಿ ಇಲ್ಲ ಡಿಪ್ಪುನು ಅವಳ ರಡ್ಡು ಮುಜೇ ಕಾಯಿಪ್ಪುನು. ಬರ. ಅರಸು ಒಡೆಂಡು. ಅರಸು ಪಾರ್ನ ಮುಟ್ಟ. ಅರಸು ಗೊತ್ತೆ ಪರ್ಣ ಉಂಟ ಜೀವ ಅಜ್ಜಿಗೆ ಅರಸ ಕರೆಂಟ್. ಏಯ್ ಬತ್ತಂಡು, ಏಯ್ ಬತ್ತಂಡು. ನಾನು ಅರಸುಗೆ ತಿಕ್ಕಲೆ ಪುಂಬಕದಾಲೆಂಜಿ. ಏರ್ ವಿನ್ನ ಏರ್ ನೆಟ್? ವಿನ್ನ ಇನ್ನು ಯಾನ್ ಪೋಯೆ. ಇರ್ಸೋತಾರ. ಅಲ್ಲು ಪೆರದನೆ ವಿನ್ನಾಂಡು ತುಲ ಎನ್ನ ಕಾಯಿ ಅಲ್ಲೇ ಪೋಂಡು. ಕಾಯಿ ಮತ್ತು ಪೆರದನೆ ವಿನ್ನಾಂಡು. ಹಾ, ಏರ್ನ ಕಾಯಿ ಏರಕ್ಕೆ ಬರ್ಪುಂಡ ವಿನ್ನ. ಆಹಾ, ಅವು ಒಂಜಿ ಅರಸು ಎದ್ದೆ ನೋಡಿ ಅಂಕಲ್ನ ಒಕೆಲ್ದಕಲ್ನ ಕಾಯಿ ಪುರ. ಹಾ. ಗೊಬ್ಬುದು. ಹಾ ಹಾ. ನಮ್ಮನ್ನು ಸೋಪ ಅವಳು. ಅರಸು ಸೋಪ ಅವಡ. ಹ್ಮ್. ಅರಸು ಸೋಪ ನಿಕ್ಲೇನ್ ವಿನ್ ಮಲ್ತಂಡ ಅರಸು ವಿನ್ ಅಂಚ. ಹಾ, ಅರಸು ವಿನ್. ಅರಸು ಅಂಕಲ್ ಗಿಡ್ತಾಡ ಅರಸು ಬಜ್ಜಿ ಬೂಸು ಬಂದು ಲೆಕ್ಕ. ಹಾ, ಅಂಚ. ಒಕೆಲ್ದಕಲ್ ಗಿಡ್ತಂಡ. ಅಂಚ. ಅರಸುಗೆ ಬೆಲೆನೇ ಇಜ್ಜಿ ಅರಸು ಸೋತುಂಡ. ಪಣ ಒಂದು ಅರಸು ಆಟಾಡಿ ಇಂಚ ಅದೇ. ಅಂದ ಅಂದ ಅಂದ. ಹಾ, ಹಾ, ಹಾ. ಅರಸು ಆಟೋಡು ಅರಸು ಸೋಪರೆ ಬಲ್ಲಿ ಸೋತುಂಡ ಐಕ್ ಮರ್ಯಾದೆ ಇಜ್ಜಿ. ಹಾ, ಅಂಚ. ಅರಸುಗು. Guys, Arasu ಆಟ ಗೊಬ್ಬೊಂದುಲ್ಲೇರು. ಸರಿ. ಸೊ ಎನ್ನ ಮಗಲ್ಲಲ್ಲ ತೂವೊಂದುಲ್ಲ ಕೂತೊಂದು ನನಗ್ಲಂಜಿ ಬಾರಿ ಗೊಬ್ಬರ ಖುಷಿ ಉಂಟು. ತೂಲೆ ಉಂಟು. ಬಾಬು ಬಾಬು. ಬೇಕಾರ್ದಾನೆ ಪತ್ತೆ. ಓಯ್. ಇಲ್ಲ. ಬಾಬು ಬಾಬು. ಹಾ, ಅಂದ. ಇದ್ದೆಪ್ಪಲೆ ಕಣ್ಣು ಇದ್ದೆಪ್ಪಲೆ. ಲಾಸ್ಟ್ ಕಾಯಿ ಖಾಲಿ ಅವಡತೆ. ಲಾಸ್ಟ್ಗೆ ಅರಸುಗೆ ಪೋಡು ಪೂರ ಕಾಯಿಲ ಅರಸು ಸೋಪೋಡು ಅರಸತ್ತು ಒಕ್ಕೆಲ್ ದಕ್ಕಲು ಸೋಪೋಡು. ಹ್ಮ್. ಒಂದೆನ್ನ ಕಾಯಿ ಮೂಜಿ. Arasu ಪೂರ ಕಾಯಿನ ಎಂಕಲ್ನ ಆಟೋಡು ಗೆಂದದ್ದು ಪತ್ತೊಂದು ಪೋಡು ಗೊಬ್ಬುದು. ಅಂಚ. ಹಾ, ಎಂಕಲ್ನ ನಾಲಿಲ್ಲದ ನಾಲ್ ನಾಲ್ ಎರಡು ಮೈಲದ ಕಾಯಿಲ. ಅಡೆಗ್ ಅರಸು ಗೆಂದನಂದು ಲೆಕ್ಕ. ರಸಮಿತಿಗೆ. ಪಂಡ ಇರೆ ಗೊಬ್ಬರ ಕಾಯಿ ಇಜ್ಜಿ ಅಂಚನ? ಎನ್ನ ಕಾಯಿ ಪೂರ ಪೋಂಡು, ಎನ್ನ ಗೊಬ್ಬುದು ಅಕ್ಲು ಗೊಬ್ಬುದು ಕಾಯಿ ದೆತೊಂಡು. ಜೊತೊಂಡೇರ ಇತ್ತೆ ಮೊಕುಲ್ ರಡ್ಡ್ ಜನಟ್ ಏರ್ ವಿನ್ ಆಪೆರೇನು? ಅಂದಂದು. ಇನ್ನಾರೆ ಹೌದು. ವಿನ್ನ ಆರೆ ಅವಡು, ಅರಸು ಅವಡು. ಅರಸು ಅವಡು. ಬೊಕ್ಕ ಮಂತ್ರಿ ವಿನ್ ಆಂಡ? ಮಂತ್ರಿ ವಿನ್ನಾಂಡ ಅರಸುకు ಬೆಲೆ ನೆಜ್ಜಿ ಬನ್ಯತ ಮರ್ಯಾದಿಂಡ ಇದೆ. ರಾಜಕೀಯ ದಾಖಲು ಮತ್ತೆ ಶಾಸಕರ ನಕಲು ಸೋತುಂಡ ಐಕ್ ಬೆಲೆ ಉಂಡ ಅಂಚನಿ. ಇತ್ತೆ ಪೋಯಿಲ್ಲ ಅರಸು. ಮಂತ್ರಿ ನಕಲು ಪುರ ಸೋತುಂಡ ಬೆಲೆ ಉಂಡ ಐಕ್ ಅಂಚನಿ. ರಾಜ್ಯ ಸೋತುಂಡ ಬೆಲೆ ಉಂಡ? ರಾಜ್ಯ ಯುದ್ಧೋಡು ಗೆಂದೋಡು. ಅಲ್ಲೇ ಮುಂಕಂಜಾತ ಯಾವು. ಪ್ರಜೆಕ್ಲೇನು ಸೋಪಾದ ರಾಜ್ಯ ಗೆಂದೋಡು. ಅಂಚ. ಅವು ಎನ್ನ ಕಾಲ್ ಕೂಡ ಬತ್ತು ಬರ ಹಾ. ಇಂತ ಒಂಜೆ ಕೊಂಚ ಬಲ ಸೊಂಪೋಪುನ. ವಿನ್ನ ವಿನ್ನ ಅರಸು ವಿನ್ನಾಪುನು. ಅರಸು ವಿನ್ ಐನ. ಹಾ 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 ಹಾ. ಅವ ಓಕೆ, ಬಾಯ್ ಸಿಕ್ಕಗ ಎಲ್ಲ ಗೊಬ್ಬಗ ನಾನು. ಎನ್ನ ಮೈ ಮೈಪುಗ ಕೊಡಿಗಡ ಹೋಗ್ತಾನೆ ನಮ್ಮ ಚೆನ್ನೆಲ್ಲ ಹೋಗೋಣ. ಅದೊಂದು ಬರ ಬೋಡಿ ಗೊತ್ತು ಬೋರ್ಡ್. ಒಂದು ಪುರ ಗೊಬ್ಬಡಿ ಆಟಿದೊಂಜಿ ಗೊಬ್ಬು, ಆಟಿದೊಂಜಿ ಕೆಸರ್ದ ಗೊಬ್ಬು, ಗೊಬ್ಬು ಲೆಕ್ಕನೆ ಆಟಿದೊಂಜಿ ಚೆನ್ನದ ಮನೆತ ಗೊಬ್ಬು ಒಂದುಂಡು. ಚೆನ್ನ ಮನೆ ಗೊಬ್ಬದಾಂಡ. ಹಾ, ಗೊಬ್ಬು ತಾಟ ಚೆನ್ನದ ಗೊಬ್ಬು, ಎಡ್ಡೆ ಗೊಬ್ಬು ಉಂದು. ನೆಟ್ ಅನುಭವ ಎಲ್ಲ ಬರ್ಪುಂಡು, ತಿಳುವಳಿಕೆಲ್ಲ ಬರ್ಪುಂಡು. ಎಂಚ ವರಿಯನ್ ಸೋಪದ್ ಗೆಂದೋಡು, ಬೊಕ ಒಂಜಿ ಎಂಚ ಚಾತುರ್ಪಾಯ ಪುರ ಮಂಡೆ ಖರ್ಚು ಮಂತ ನೆಟ್ ಲಾಯ್ಕ್ ಬರ್ಪುಂಡು. ರೈಟ್. ಹಾ, ಒಂದು ಪಂಡ ಕಾಯಿ ಕಾಯಿ ಗೊಬ್ಬತಾ, ಕಾಯ್ದ. ಚೆಸ್ ಗೇಮ್ ಇತ್ಲಕ. ಹಾ, ಅಂದ್ ಅಂಚೆನೆ. ಚೆಸ್ ಗೇಮ್ ಲೆಕ್ಕ. ಹಾ. ಹಾ. ಕಾಯ್ದು ಕಾಯ್ಡು ಗೊಬ್ಬು ಉಂಡು ಅತ್ತ. ಒಯ್ಕ್ ಏತ ವಾ ಗುರಿ, ವಾ ಗುರಿ ಪತ್ತುಂಡ, ವಾ ಇಲ್ಲು ಪತ್ತುಂಡ ಎಂಚ ಗೆಂದೋಲಿ. ಏತೆತ್ತು ಕಾಯಿ ಒಯ್ಕ್ ಒಯ್ಕ್ ಪೋಂಡ ಏತೆತ್ತು ಕಾಯಿ ಎಂಕ್ಲೆಗ್ ಅಲ್ಪ ಪಾಡ್ದು ಎಂಕ್ಲೆಗ್ ಅಲ್ಪ ಇಲ್ಲಗ್ ಕಾಯಿ ತಿಕ್ಕೊಂಡು ಪೆರ್ಗ ತಿಕ್ಕೊಂಡು ಪಂಡದು ಅವು ಬತ್ತ ಗೊತ್ತಿಪುಂಡು, ಮಂಡೆ ಖರ್ಚು ಬರ್ಪುಣತ್ತ, ಮಂಡೆಡ್ ಬೈಪುಂಡದ. ಇತ್ತದಕುಲ್ಲ ಕಲ್ಪೊಡಿಂದ ಪನ್ಪುನಿ. ಹಾ, ಕಲ್ಪೊಡು. ಚೆಂಡ ಗೊಬ್ಬು ಎಡ್ಡೆನೆ. ಬೇತೆ ಗೊಬ್ಬುಡ್ದು ಚೆನ್ನೆ ಗೊಬ್ಬು ಲಾಯ್ಕ್. ಅರಸಾಟ, ಜೋಡ್ ಪೆರ್ಗ, ಚೆನ್ನೆ, ಬೊಕ್ಕ ಪಾಡಿಲ್ ಪತ್ತುನ ಚೆನ್ನೆ. ಆ ಮುಜಿಕಾಯ್ದ ಮುಜಿಕಾಯಿ ಹಾಕಿನಿ, ಐಕೊಂಜಿ ಕಾಯಿ ಪಾಡ್ದು ದೆಪ್ಪರೆ. ಪಾಡಿಲ್ಲ ಬತ್ತ ನಾವು ಪಾಡೊಂದು ಪಾಡೊಂದು ಪಾಡ್ದು ಪಾಡ್ದು ಪತ್ತಾರೆ. ಮುಜಿಕಾಯಿ ಅನಿಕ್ ಪಾಡ್ರೆ ಇಜ್ಜಿ. ಅವು ಬೇತೇನೆ ಗೊಬ್ಬು ಅವು. ರಡೆ ಜನ ಗೊಬ್ಬು ಗೊಬ್ಬರೆ. ಅವ್ವ. ಬೊಕ್ಕ ಅರಸೋಟಗ್ ಮಾತ್ರ ಮೂಜಿ ಜನ ಕುಲ್ಲರೆ, ಬೊಕ್ಕ ಪೂರ ರಡೆ ಜನ. ರಡೆ ಜನ. ರಡೆ ಜನ ಗೊಬ್ಬನ. ಅಂಚ ಒಂದು ಒಂಜಿ ನಮ್ಮ ತುಳುನಾಡದ ಒಂಜಿ ಆಟ. ಹಾ, ತುಳುನಾಡದ ಆಟ ಚೆನ್ನದ ಗೊಬ್ಬು. ತುಳುನಾಡದ, ತುಳುನಾಡದಂದೇ ಮೀಸಲಾತಿನ ಆಟ ಅವು. ಆಟಿದ ಆಟಿದ. ಆಟ ಇಡ್ಲ ಅಂದ ಚೆನ್ನದ ಗೊಬ್ಬುಲ ಅಂದ ತುಳುನಾಡಡೆ ಇಪ್ಪುಂಡು. ಬೇತೆ ಈ ಉತ್ತರ ಪ್ರದೇಶ ಅಂಚಿ ಮತ್ತ ದೂರ ದೂರ ಮತ್ತೆ ಒಲ್ಲ ಇಜ್ಜಿ. ಇಜ್ಜಿ. ಇಜ್ಜಿ, ಚೆನ್ನದ ಮನೆತ ಗೊಬ್ಬು ಇಜ್ಜಿ. ಒಂದು ತುಳು ಸಂಸ್ಕೃತಿದ, ತುಳು ಜನಪದದ ಒಂದು ಲಂಜಿ ಕಲೆನೆ. ಅಲ್ಲೇ. ಹಾ, ತುಳುವೆರ್ನ ಗೊಬ್ಬು. ತುಳುವೆರ್ನ ಗೊಬ್ಬು. Yes, okay, thank you. ಈರ್ನೊಂಜಿ ಚೆನ್ನೈದ ಗೊಬ್ಬುಗು ಒಂಜಿ ಇನ್ಫಾರ್ಮೇಶನ್ ಮಾತ್ರ ಇಲ್ಲ ಕೊರ್ನೇಕ್. ಎನ್ನಡ್ದು ಹೆಚ್ಚ ಇನ್ಫಾರ್ಮೇಶನ್ ಅಂತ ಗೊತ್ತಿತ್ತು ನಕುಲೆ ಉಲ್ಲೇರಿ ಅಂತ ಹೆಚ್ಚ ಅಂಚ ಪಂಡ್ರೆ ಪಂಡ ಹೆಚ್ಚಿಗೆ ದಾಲ ವಿಷಯ ಗೊತ್ತಿತ್ತು, ಆಯ್ತಾ, ಗೊತ್ತಿಜ್ಜಿ. ಹಾ wow, thank you.